ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇನಿ ಸಂಡೇ ಯಾನಿತ್ತೆ ಮೂಲ ರೂಮ್ ಮಾತ ಕ್ಲೀನ್ ಮಲ್ಪರೆಗ್ ಬತ್ತೆ ಪಿದೈದ ಮಾತ ಬೇಲೆ ಆ್ಯಂಡ್ ಜಸ್ಟ್ ಒಂದು ಒಂಜಿ ರೂಮ್ ಮಾತ ಒರಿದುಂಡು ಬೇಜಾರ್ದ ವಿಷಯದಾದ ಪಂಡ ಈ ತಿಂಗಳು ಇನ್ನು ರಡ್ಡು ವೀಡಿಯೋಗು ಕಾಪಿರೈಟ್ ಗುರ್ದುಂಡು ಒಂಜಿ ಪ್ರೊಸೆಷನ್ದ ವೀಡಿಯೋ ಭಜನೆ ಮಾತ ಮಲ್ತೊಂದು ಪೋಂದಿತ್ತಿರತ್ತೆ ಅವು ವೀಡಿಯೋಡು ಸಾಂಗ್ ಇತ್ತು ಏನೋ ಸಾಂಗ್ ಕಾಪಿರೈಟ್ ಆವಂದು ನೆನ್ನೆ ಬಟ್ ಅವು ಕ್ಲೀನ್ ಮಾಡಿ ಕಾಪಿರೈಟ್ ಕ್ಲೀನ್ ಆದುಗುಂಡು ಬೊಕ್ಕ ಇನಿ ಇತ್ತೆ ಕಾಣೆ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ತೆ ಯಾನು ಬಾಲೆ ದೊಟ್ಟು ಮಾತ ಟಿ ವಿ ತಗೊಂಡಿತ್ತೈತೆ ಐಟ್ ರೈಮ್ಸ್ ಬರೋಂದಿತ್ತು ಜಾನಿ ಜಾನಿ ಎಸ್ ಪಪ್ಪ ಬೊಕ್ಕೊಂಜಿ 5 little monkeys jumping on the bed ಐಕ್ ತಾನೀಶ್ ಆ್ಯಕ್ಚುಲಿ ವೀಡಿಯೋ ಮಲ್ಪನಾಗ ಅಮ್ಮ ಟಿ ವಿ ಮ್ಯೂಟ್ ಮಲ್ಪೊಡೆ ನೆಟ್ ರೈಮ್ಸ್ ಮಾತ ಬರೋಂದುಂಡು ಕಾಪಿರೈಟ್ ಆವೊಂದು ಆಯೆ ಪಂಡೆ ಬಟ್ ಅವು ರೈಮ್ಸ್ ಅತಾಂದು ಯಾನು ಇಗ್ನೋರ್ ಮಲ್ತೆ ಅವು ವೀಡಿಯೋ ಪಾಡ್ದು ವ್ಯೂಸೇ ಆದು ಪುಜಿ ಟಕ್ಕದ ಅಪ್ಲೋಡ್ ಆಯ್ಕೊಡ್ಲೆ ಒಂಜಿ ನೋಟಿಫಿಕೇಶನ್ ಬರ್ಪುಡು ವಿಡಿಯೋ ಕ್ಯಾನ್ ಬಿ ಮಾನಿಟೈಸ್ಡ್ ಅಂದು ಅಂಚ ಹೆಂಗೆ ಬೇಜಾರು ದಾದ ಮಲ್ಪುನು ದಾಲ ಮಲ್ಪರೆಗ ಪುಜಿ ಎಂಕ್ ಆ್ಯಕ್ಚುಲಿ ಅಲ್ಪ ಆಪ್ಷನ್ ಉಂಡು ಎಂಕುಲು ಆ ಆಪ್ಷನ್ದ ಪ್ರಕಾರ ಆ ನೋಟಿಫಿಕೇಶನ್ಗೆ ಪೋಂಡ ಓ ಸಾಂಗ್ಸ್ ಉಂಡು ತುಲೆ ಆತು ಪಾಟು ಮ್ಯೂಟ್ ಮಲ್ಪೇರು ಯೂಟ್ಯೂಬ್ದಕ್ಕುಲೆ ಬಟ್ ಹೆಂಗೆ ಅವು ಮ್ಯೂಟ್ ಮಲ್ತಿನ ಒಂದು 10 ನಿಮಿಷ ನಿಕಲೆ ಬ್ಲ್ಯಾಂಕ್ ಅವು ದಾದ ಮೇರು ಮ್ಯೂಟ್ ಉಂಡು ದಾಲ ವೀಡಿಯೋಡು ದಾಲ ಸೌಂಡ್ ಐಜ ನಿಕಲೆಗೆ ಒಂಚು ಕನ್ಫ್ಯೂಷನ್ ಅವರೇ ಬಲ್ಲಿ ಎಂಕ ಒಂದು ನ್ಯಾಚುರಲ್ ಅದೇ ಉಪ್ಪೋಡು ಎಂಕುಲು ಇಲ್ಲ ಟಿ ವಿ ತುನಾಗ ಟಿ ವಿದ ಶಬ್ದ ಪಿದೈದ ಗಾಡಿದ ಶಬ್ದ ಒರಿಜಿನಾಲಿಟಿ ಮಿಸ್ ಅವರೇ ಬಲ್ಲಿ ಎಂಕ್ ಸೊ ಅಂಚ ಮಲ್ಲಜ್ಜಿ ಕೆಲವರ ಇಂಚ ಆಪುಂಡು ಇಟ್ಸ್ ಓಕೆ ನೋ ಪ್ರಾಬ್ಲಮ್ ಮಲ್ಲಜ್ಜಿ ಅವ್ರ ಅಡ್ಡು ವೀಡಿಯೋ ಮಲ್ಲಜ್ಜಿ ವೇಸ್ಟ್ ಆಂಡಲ್ಲ ಇಟ್ಸ್ ಓಕೆ ನಿಕುಲ್ ರಿಯಲ್ ಆಗಿ 2 ಇಯರ್ ಪನ್ಪುನ ಖುಷಿಯನ್ನ ಮನಸ್ಸಿಗೆ ಅಂಚ ಐತೆ ಈ ರೂಮ್ ಮಾತ ಕ್ಲೀನ್ ಮಲ್ತದು ಒಂಜಿ ಹದಕ್ಕೆ ಕನೋಡು ಪುನಃ ಸೆಟ್ ಮಲ್ತದು ಬೊಕ್ಕ ಅಡ್ಪರೆ ಒಚ್ಚರೆ ಮಾತ ಉಂಡು ಪಿದಾಯ್ಡು ಜಾಲಡು ತನಿಷ್ಲ ಮೇರ್ಲ ಗಾಡಿ ದಿಕ್ಕುನು ಸೈಕಲ್ ದಿಕ್ಕುನು ಮತ್ತು ಕಾರ್ಯಕ್ರಮ ಒಂದುಂಟು ಅಂಚೆನೆ ಐತೆ ಅನ್ ದೇವಸ್ಥಾನಕ್ಕೆ ಪೋದಿತ್ತೆ ಪಂಡೈತೆ ಓ ದೇವಸ್ಥಾನಕ್ಕೆ ಪೋದಿತ್ತೆ ದಾದ ಕತೆ ಅಮಾತ ತೂಲೆ ಎಂಕುಲಿನಿ ಬೈದಿನಿ ಕಾಳಿಕಾಂಬ ವಿನಾಯಕ ದೇವಸ್ಥಾನಕ್ಕೆ ಉಂದುಪ್ಪುನು ಕಾರ್ ಸ್ಟ್ರೀಟೆಡ್ ವಿಶೇಷದಾದ ಪಂಡ ಮುಲಿತೆ ಜಾತ್ರೆ ನಡತೊಂದುಂಡು ಅಂಚಾದು ಜಾತ್ರೆದ ಪ್ರಯುಕ್ತ ಎಂಕುಲಿಡೆ ಬೈದ ಲೈಫ್ ಫಸ್ಟ್ ಟೈಮ್ ಬೈದಿ ನಾವು ಈತು ವರ್ಷ ಕುಡ್ಲಡುಲ್ಲೆ ಯಾನು ಈ ದೇವಸ್ಥಾನಗೂ ಸುರು ಬರ್ಪುನು ಅವಳ ಜಾತ್ರೆದ ಸಮಯಗೂ ಬೈದೆ ಪನ್ಪುನ ಖುಷಿ ಎಂಕ್ ಅಂಚನೆ ಎಂಕುಲ್ ಪೋನಾಗ ದೇವಸ್ಥಾನದ ದಾದ ಮಾತ ಆವೊಂದಿತ್ತು ಅವೆನ್ನಿಕಲ್ ನೊಟ್ಟು ಶೇರ್ ಮಲ್ಫೆ ಮಸ್ತು ಖುಷಿ ಕೊರ್ನಿ ಪಂಡ ದೇವರನ್ನ ಬಲಿ ತೂವರೆ ತಿಕ್ಕಣ ಅವೆನ್ನಿಕಲ್ ಇಗ್ಲ ಯಾನೈತೆ ತೊಚ್ಪಾವೆ ಪ್ರತಿ ಸಲ ಬಲಿ ಪೋನಾಗ ಈ ದೇವರೆನ್ ತುಂಬುವಿರತ್ತೆ ಅಕಲೆನ್ ತೂದೆನ್ ಕೇಪಲ ದಾದ ಮನಸ್ಸಿಗೆ ಆಪುಂಡು ಗೊತ್ತುಂಡೆ ಮೊಕುಲೊಂಜಿ ಆ ದೇವರೆನ್ ತುಂಬುದು ಏದು ಪುಣ್ಯ ಸಂಪಾದನೆ ಮಲ್ತದುಪ್ಪಿರತ್ತ ಅಂದು ಆಪುಂಡು ಖುಷಿ ಆಪುಣೆನ್ನ ಮನಸ್ಸಿಗೆ ದೇವರೆನ್ ತುಂಬುನಕುಲ್ ಮಾತ್ರ ಅಂದತ್ತು ಏರ್ ಮಾತ ಈ ದೇವರನ್ನ ಕಾರ್ಯಡು ಅಕಲೆನ್ ಅಕುಲ್ ತೊಡಗಿಸಾದುಪ್ಪೇರು ಅಕುಲ್ ಮಸ್ತ್ ಪುಣ್ಯ ಸಂಪಾದನೆ ಮಲ್ತದುಪ್ಪೇರು ಈ ಕೆಲಸ ಮಲ್ಪರೆಲ್ಲ ಪುಣ್ಯ ಬೋಡುಗೆ ಅವು ಪುಣ್ಯ ಎತ್ತಿನ ಕಲೆಗೆ ಮಾತ್ರ ದಿಕ್ಕು ಇಂಚಿನ ಮಾತ ಬೇಲೆ ಸೊ ಬಲೆ ಇತ್ತೆ ತೂಕ ಬಲಿ ಶುರು ಆಂಡು ತೂಕ ನಮ ಇತ್ತೆ
ಓಕೆ ಒಂದು ವಿಡಿಯೋ ಜಸ್ಟ್ ಖಾಲಿ ಟೆಂಪಲ್ ವಿಸಿಟ್ ದ ವಿಡಿಯೋನೇ ಆದಿತ್ತು ಬೇತಿದಾಲ ಇಜ್ಜಿ ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ತೊಂದುಲೆ ಪಿರೋಂಜಿ ಫ್ರೆಶ್ ವ್ಲಾಗ್ ಯಾನಿ ಕಲಿ ತಿಕ್ಕುವೆ ಈ ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಪಿರ ತಿಕ್ಕುವೆ ಆಯ್ನಾತು ಬೇಗ ಬುಕ್ಕೊಂಜಿ ಪುಸತ್ತಾಯಿನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಬಾಯ್